get your hands up. Hey guys, welcome back to Fun with Tanvi YouTube channel. ಯಾನಿಕ್ ನಮ್ಮ ಓಕೆದ ತನ್ವಿ ಸುವರ್ಣ ಇನಿ ಯಾನು ನಿಖಲ್ನೊಟ್ಟಿಗೆ ಉಪ್ಪುನ ಉದ್ದೇಶದಾದ ಪಂಡ ಗೊತ್ತುಂಡತೆ ಏಪ್ರಿಲ್ ಮೇ ಮದಿಮೆದ ಸೀಸನ್. ಸೊ ಎನ್ನ ಕಸಿನ್ ಉಲ್ಲಲತೆ ಯಾನ್ ಫಸ್ಟ್ ವ್ಲಾಗ್ ಮಂತಡೆ ಸ್ಟಾರ್ಟ್ ಮಂತೀನಿ ಅಲ್ಲಿರ್ದಾದಂತ ಅಂದಿರ್ತೆ ಎನ್ನ ಮೋಕೆದ ಬೆಸ್ಟ್ ಕಸಿನ್ ಅಲ್ಲ ಮ್ಯಾರೇಜ್ ಉಂಡು. ಸೊ ಐತ ಮೆಹಂದಿಗೆ ಪೋಂದುಲ್ಲ ಯಾನ್ಲ ಎನ್ನ ಪೊಪ್ಪಲ. ಸೊ ಇಂಕ್ಲು ಪೋಂದಿಲ್ಲ ತೂಕ ಏನು ಚಾಪನಂದು ಹಲ್ದಿ ಉಂಡುಗೆ ಎಂಕ್ ತಿಕ್ಕೊಂಡು ಇಜ್ಜ ಗೊತ್ತು ನಾನು ಬೇಲೆದಲ್ಲಿ ಪಡೆದು ಬರ್ತೀನಿ ಅಂಚ ತಿಕ್ಕೊಂಡ ಇಜ್ಜ ಗೊತ್ತು ತಿಕ್ಕಂಡ ಎದ್ದೇನೆ. ಬಟ್ ಅಕ್ಕಲ್ದ ಅದಂಡ ಕಲರ್ ಕೋಡಿಂಗ್ ಅಂಚ ಇಂಚ ಮಂತಂಡೆ ಯಾನ್ ಫ್ಲಾಪ್ ಅಪ್ಪ ಯಾನ್ ಮೆಹಂದಿ ಇದ್ದಿದ್ದೊಂದು ಬೈದೀನಿ. ಸೊ ತೂಕ ಹೆಂಚಿನ ಹಾಪುಣೊಂದು ಬಲೆ ಪಪ್ಪ ಹಾಯ್. ಮುಲುಲ್ಲ ಹಲ್ದಿ ಆಂಡ್ ಎಂಕ್ ಬಾರಿ ಖುಷಿ ಅವನು ಮೊಕ್ಕುಲು ಇತ್ತೆ ಬರ್ತೀನಿ ಹಲ್ದಿ ಆಯ್ ಬೊಕ್ಕ ಹಲ್ದಿದ ಡ್ರೆಸ್ ಕೊಡೊಂಬ ಇದೆ ಅಂಚ ಆಯ್ಪನ್ ಹಾಯ್ ನಮಸ್ತೆ ಮೇಡಮ್. ನಮಸ್ತೆ ಸರ್. ಹಾಯ್ ಅಂಚ ಬೊಕ್ಕ ಬೇತೆ ನಮ್ಮ ಪಿರ ಯೂಟ್ಯೂಬರ್ಸ್ ಇರ್ಲೇರು ನಿಮಗೆ ಗೊತ್ತುಂಡೆ ನಡೆದು ಮಲ್ಲ ಯೂಟ್ಯೂಬರ್ಸ್ ಇರ್ಲೇರು ಬಲೆ ದಾದ ನಿನ್ನ ಚಾನಲ್ 4G ಟೆಕ್ ಒಂದು ಮೇನ ಚಾನಲ್ ಉಂಡು ಎಡ್ಡೆ ಎನರ್ದು ಎಡ್ಡೆ ಗ್ರೋ ಆತುಂಡು ಆಂಡಲೆ ಯಾನ್ ಪ್ರಮೋಷನ್ ಬೊಕ್ಕೊಂಜಿ ಮೇನ್ ಕಿಚನ್ ಅಂದು ಎಂಚಿನ ಕುಕಿಂಗ್ ಬಿಗ್ ಬೈಟ್ ಕಿಚನ್ ಪಂದ್ ಆಯನ ಫೇಸ್ ಆಯನವೆ ಆಯನ ಚಾನಲ್ ಉಂಡು ಬಿಗ್ ಬೈಟ್ ಕಿಚನ್ ಆತ ಈ ಪೋಯ್ ಜನ ಯಾನ್ ರಿವೀಲ್ ಮಲ್ತಾಣ ಆಯನ ಫೇಸ್ ಅವೇ ಆಯನ ಫೇಸ್ ರಿವೀಲ್ ಮಲ್ತಿದ್ದಾನೆ ಯಾನ್ ರಿವೀಲ್ ಮಲ್ತೆ ಎರಡೆಲ್ಲ ಪನುರ್ಚಿನ ಮಡನೆ ಇಪ್ಪಡವೆ ಈ ಪೋಮೆ ಅಂಚ ಯಾನ್ ರಿವೀಲ್ ಮಲ್ತೆ. ಓಕೆ ತೂಲೆ ನಿಕ್ಲು 4G ಟೆಕ್ ಪಂದ್ ಎಡ್ಡೆ ಉಂಡು ಚಾನಲ್ ಎನರ್ದು ಶೋಕ್ ಉಂಡು ಬೊಕ್ಕ ಅವೇ ಎನರ್ದು ಶೋಕು ನಮ್ಮನೆ ಸಬ್ಸ್ಕ್ರೈಬರ್ಸ್ ಇರ್ಲಿರೋದು ಎಂಕ್ ಸಬ್ಸ್ಕ್ರೈಬರ್ಸ್ ಇಜ್ಜೆದಾಯ್ ತೂದು ಸಬ್ಸ್ಕ್ರೈಬ್ ಮನ್ಪುಜರ್ ಸಬ್ಸ್ಕ್ರೈಬ್ ಮನ್ಪ್ಲತೆ ಬೊಕಂಬೆನ 4G ಟೆಕ್ ಪಂದ್ ಟೆಕ್ನಿಕಲ್ದ ಎಂಕಾಯ್ತದ ಅಲ್ಲ ತರ ಬುಡ ಗೊತ್ತುಜ್ಜಿ ನಿಕ್ಲೆಗ್ ಬೋರ್ಡ್ ಅಂಡ ತೂದು ಲೈಕ್ ಮನ್ಪ್ಲೆ ಅಂಚ ಮೊಲ್ಲ ಗುರ್ತೊಂಡೆ ಮೊಲು ಬೆಂಗಳೂರ್ದಾಲ್ ಹಾಯ್ ಹೇಳೆ ಎನ್ನ ಅಕ್ಕನ ಮಗಲ್ ತುಳು ಬರ್ಪುಜಿ ದಾಲ ಬರ್ಪುಜಿ ಏತ್ಲನೇ ಇರೋಲಿ ಅರ್ಥ ನಂಗೆ ಕನ್ನಡ ಎಷ್ಟು ಚೆನ್ನಾಗಿ ಬರುತ್ತೋ ತುಳು ಕೂಡ ಅಷ್ಟೇ ಚೆನ್ನಾಗಿ ಅರ್ಥ ಆಗುತ್ತೆ. ಡೋಂಟ್ ಇನ್ಸಲ್ಟ್ ಮೀ ಓಲಾಂಡ ಪೋದು ಜೋದೆತನು ಕಾಂದ ಮನಸ ಅಪ್ಪನ ಮಾರೆ ಇಂಚ ಚಟಲ್ಲ ಕುಲ್ಲ ಇಲ್ಲ ಕೆತ್ತುಂಡು ಮಲ್ಲಿಜ್ಜಿ. ಓಕೆ ಅಡ್ಜಸ್ಟ್ ಮಾಡ್ತೀರಾ ಇನ್ನು ಗುರ್ತೊಂಡೆ ಗೈಸ್ ಏರಿ ಎನ್ನ ಅಮ್ಮ ಎನ್ನ ಪಪ್ಪ ಪೂರ ತೆಂಡಲ್ ಮೀಟಿಂಗ್ ಬಿಸಿ ಇಲ್ಲೇರು ಯಾನ್ ನಿಕ್ಲೊಟ್ಟಿಗೆ ಬಿಸಿ ಇಲ್ಲ ತೆಂಡಲ್ ಮೀಟಿಂಗ್ ಯಾನ್ ಮಕ್ಳಿಗೆ ಚಿಕ್ಕಿ ಅವಡು ಗೊತ್ತುಂಡೆ ಯಾನ್ ಏತ್ ಮಲ್ಲ ಲೆಪ್ಪು ಚಿಕ್ಕಿ ಟಚ್ ಯಾನ್ ಅಕ್ಲಿಗೆ ಆಂಟಿ ಅವಡು ಮಾರ್ರೆ ಎರಡೆಲ್ಲ ಬರ್ನೋಡ್ತಾವೆ ಮೊಲೆಗೆ ಯಾನ್ ಮಾಮಿ ಅವಡು ಮಾರ್ರೆ ಮಲ್ಲೆಜ್ಜಿ ಎಂಕುಲ ಪ್ರಾಯ ಅಂಡತ ಯಾನ್ ಮಾಮಿ ಮೋಲ್ ಮರ್ಮಲ್ ಎನ್ ಚೊಲ್ಲಲ್ ತುಲೆ ನಾನು ಅತ್ತೆ ನೀನ್ ಸೊಸೆ ಎಲ್ಲಿಂದ ಎಲ್ಲಿಗೆ ಕನೆಕ್ಷನ್ ಅದು ಬೆಂಗಳೂರಿಂದ ಮಂಗಳೂರಿಗೆ ಕನೆಕ್ಷನ್ ಆಗ್ತಿಲ್ಲ. ನಾನ್ ಸೊಸೆ ಆಗ್ತೀನಿ ನೀನ್ ಅತ್ತೆ ಆಗ ಕಾರ್ಡ್ ಬೈದ ಆಂಡ ಎಂಕ್ಲೆಗ್ ಮದಿ ಮಲ್ಲ ನಲ್ಲ ತಿಕ್ಕದಿಚ್ಚಲ್ ಮಾರಿ ಎಂಚಿನ ರೆಡಿ ಆವಂದುಲ್ಲ
ಇನಿಯೇ ತಿಕ್ಕೊಂಡು ಲೇತು ಒಂಜು ವರ್ಷ ಲತ್ತಾಂದು ಮಕ್ಕಳ ಆನಿ ವೆಡ್ಡಿಂಗ್ ಆನಿವರ್ಸರಿ ಲಾಂಡ್ ಒಂಜರ ವರ್ಷ ಬುಡ್ದು ತಿಕ್ಕೊಂದಿಲ್ಲ ಎಂಚಿನ ಪರಿಸ್ಥಿತಿ ತೂಲೆ ಎಂಕಲ್ನ ಹೋದು ಬೆಂಗಳೂರು ಸೆಟ್ಲ್ ಹಾಕೋನು ಬೊಕ್ಕ ವರ್ಷ ಗೋರ ಬರ್ತದ ಮೂರು ಬರ್ತ ಬೇರೆನಂತ ತೂದೇ ಇಪ್ಪಾಯರ್ ನಿಕ್ಲಿ ಅಂದ ಮಸ್ತ್ ಕಮ್ಮಿ ಕೂತಿನರೇನು ಎನ್ನ ಅಕ್ಕ ದೊಡ್ಡಪ್ಪನ ಮಗದು ಮೋಲಾರ್ದ ಮೆಗ್ದಿ ಅಂಚ ತಿಕ್ಕು ಚೇರ್ ಪೂರ ಬ್ಯುಸಿ ಆಚೇರ್ ಪೂರ ಬೆಂಗಳೂರು ಸೆಟ್ಲ್ ಆತೇರ್ ನಮ್ಮ ಕುಡ್ಲ ಆತ ಪಾತೆ ದಾಲು ಅಲ್ಲ ಏಪಲ್ಲ ಈತೆ ನೇತು ದಾಲ ಪಾತೇರು ಸರ್ ಎಂಕ್ಲ ಮದಿ ಮಲ್ಪಿದೆ ಬೈದಲ್ ಪಾತೇರ ತಿಕ್ಕೋಲೆ ಇಜ್ಜ ಗೊತ್ತು ದಾದ ಮನ್ಪುರಿಯಾ ಕಲ್ವೇದಿ ತಿಕ್ಕದ ಬುರಿಯಲ್ಲ ಬುಕ್ಕದಾದ ಎಲ್ಲ ಜರ್ನಡಿಗೆ ವಿಡಿಯೋ ಕಾಲ್ ಇತ್ತೊಂದು ಶಾಲೆ ನಮ್ಮ ಸ್ವಾತಂತ್ರ್ಯ ಹೋರಾಟಗಾರರು हम अकेले सो न जाए दूर तुमसे हो न जाए पास आओ गले से लगा लो पास आओ गले से लगा लो आडे गालो आडे बारी पकलाते हैं कैसे विष्णु ಶ್ರೀಕಾಂತ್ ವಿಷಯದಾಲಜಿ ಎನ್ನ ಗೈಟ್ ಕೆಲವೊಂದು ಚೀಟ್ ಉಂಡು ಐಟೊಂದು ಚೀಟ್ ಆರ್ದೆ ಪೇರು ಐಟ್ ದಾದ ಬರೆದು ಪುಲ್ಲು ಐತ ಬಗ್ಗೆ ಐನು ವಾಕ್ಯ ಪಂಡೆ ಅಂಡ ಜಾಸ್ತಿ ಇಲ್ಲ ಪನೋಳಿ ಏರು ಬೊರ್ಲಾದ ಬಂತು ಸರ್ ಅಂತ ತಿಪ್ಪಲೆ ದಾದ ಬರೆದು ಆ ಎಡ್ಡೆ ತಿಕ್ಕದನ್ನ ಕತ್ತಿ ದಾದಕ್ಕೆ ಮಾತ್ರ ಉಪಯೋಗ ಮಾಡ್ತೀರಿ ಪೂರ ಪನೊಂದು ಬೋಲೆ ಸರ್ ಬೊಂಡಗೆತ್ತಲ್ಲಿ ಕರೆಕ್ಟ್ ಕೋರಿ ಮೂರಿಯರು ತರಕಾರಿ ಕಟ್ಟು ಮಾಡ್ತಾರೆ ಮಾಡ್ತೀರಿ ತಾರೆಗಳೆಯರು ಅವೇರು ಬಣ್ಣವರು ಪಲ್ಲೆ ಆಲ್ಮೋಸ್ಟ್ ಕಡ್ತಾರೆ ಆಗುಣ ಕಾತೋದಿದ್ದೇನೆ ಕಡ್ತೀರು ಹೂವನ ಪೋಡಿಗಟ್ಟವಲ್ಲಿ ಅಂದೆ ಸ್ವಲ್ಪ ಇದು ಪೋಡಿಗಟ್ಟವಲ್ಲಿ ಕೈಟ್ ಬತ್ತೊಂದು ಬೇತೆ ಅಲ್ಲ ಯಾರು ತಂದು ಬರೋದಿಲ್ಲ ನೆರಕೆರೆ ನಮ್ಮ ಕೇಪಲ್ಲಿ ಎಡ್ಡೆ ಬೋರ್ಡು ಅದೇ ಅದೇ ಹೊತ್ತು ಖುಷಿ ಕತ್ತಿ ಅಲ್ಲ ಇತ್ತೆ ಬಲ್ಲು ತಿಕ್ಕದಿಲ್ಲ ಇತ್ತೆ ಪಾಪ ಏರೇರ ಮಂಡೆ ಬೂರೊಂದು ಅಲ್ಪ ಬಾಲ್ ಒಂಜಿ ಪತೊಲ್ಲೆ ಬಾಲನ್ನು ಆ ಬಲ್ಲು ದಾದಿಗೆ ಮತ್ತೆ ಉಪಯೋಗ ಅಲ್ಪೇರಿ ಕಟ್ಟದಾರ ಒಳ್ಳ ಬಲ್ಲು ಉಂಡತ್ತೆ ನಮ್ಮ ಅವು ದಾದಿಗೆ ಮತ್ತೆ ಉಪಯೋಗ ಅಲ್ಪೇರಿ ಕಟ್ಟಿದ ಬಾಡಿಯ ಹೌದು ಆ ಒಲಿ ಹೊರಗೆ ಕಟ್ಟದ ಬಾಡಿಯರು ನೋಡ ಬೇತೆ ಅಲ್ಲಿ ಕನ್ನ ಕಟ್ಟಾರೆ ಹಾಕೊಂಡು ಬೇತೆ ಮೈಪು ಕಟ್ಟೋಲಿ ಏರವಣ್ಣಿ ಮೈಪು ಕಟ್ಟೋಲಿ ಮೈಪು ಕಟ್ಟಾರೆ ಹಾಕೊಂಡು ಬೇತೆ ಕುಂಟುಗೂ ಯೂಸ್ ಹಾಕು ನಂದು ಕಲಿ ಉಂಡತಿ ಕಲಿ ದಾದಕ್ಕೆ ಮಾತ್ರ ಉಪಯೋಗ ಆಗ್ಬೇರಮ್ಮ ಐನು ಪನ್ನೊಂದು ಉಪಯೋಗ ಅಮೃತ ಇತ್ತೆ ಇತ್ತಲ್ಲ ಅಮೃತ ಇಡ್ಲಿ ಮಾಡಿ ಎಡ್ಡೆ ಹಾಕೊಂಡು ಸ್ಮೂತ್ ಅದು ಬಾರಿ ಶೋಕ್ ಬೇತೆ ಬೆಲ್ಲ ಮಲ್ತೀರಾ ಬೇತೆ ಅಲ್ಲ ಬಾರಿ ಶೋಕ್ ಆಗ್ತದೆ ಕಲಿಬಾರ್ದು ಬೂರು ಇರತ್ತೆ ಸ್ಟೇಜಿಂದ ಫೈರ್ ನಟ ಪ್ರಾಮಿಸ್ ಉಂಟು ಒಂಜೊಂಜೆ ಕೊಡ್ಲಿ ವಿಷಯದ ಆಲೇಜಿ ಒಂಜಿ ಎಲ್ಲುಂಡೆ ಕೊಡ್ತೆ ಒಂದಿ ನಮ್ಮ ಬೇಕರಿ ನನ್ನ ಅಂಗಡಿ ದೇತು ತಿನ್ಪನಮ್ಮ ಒಂಜೊಂಜೆ ಪಾಸ್ ಮಾಡ್ಲೆ ಕೊರ್ಪಿನಿ ಬಾರಿ ಮೈಕ್ ವಿಷಯದ ಆಲೇಜಿ ಆ ಎಲ್ಲುಂಡೇನು ಬಾಯ್ದುಲೇದಿದ್ದು ನಾಳೆದ ಮಿಗ್ಲಿಡಿದ್ದು ಯಾನೊಂಜಿ ಸಾಂಗ್ ಪನ್ಪೆ 500 ಏರ್ ಪೊರ್ಲಾದ ಪನ್ಪೇರುದು ನಮ್ಮ
ಫಸ್ಟ್ ದ ಟೀಮ್ ದಕ್ಲಿಕ್ಕೆ ನಿಕ್ಲತ್ತೆ ಫಸ್ಟ್ ದ ಟೀಮ್ ಎಸ್ ಇಂಚು ಮೈಕ್ ಹೊಚ್ಕೊಡಿ ಹಾಂ ಮೈಕ್ ಹೊಚ್ಚಿ ಪಾತ್ರ ಮೈಕ್ ಅವ್ರ ಪಾತ್ರ ಹಾಂ ವಿಷಯದಾಗಲೇ ಜಾ ಎಲ್ಲುಂಡೇನು ಪಾಯದಲ್ಲಿದ್ದು ನಾಳೆ ಮಿಡ್ಲಿದ್ದು ಒಂಜಿ ಸಾಂಗ್ ಓಪನ್ ನಮ್ಮ ಮಾತೆಲ್ಲ ಸ್ಟೇಟಸ್ ಮಾಡೋದಿತ್ತ ಓನಲ್ಲ ನೀನಲ್ಲ ಕರಿಮನಿ ಮಾಲೀಕ ನೀನಲ್ಲ ಕರಿಮನಿ ಮಾಲೀಕ ನೀನಲ್ಲ ಅವೇನು ಬರೋದು ಓಕೆನಾ ಏರ್ ಪೊರ್ಲಾದ ಪನ್ಪೇರ್ತು ಕರೆಕ್ಟ್ ಫಸ್ಟ್ ಸೆಕೆಂಡ್ ಶುರು ಮಾಡ್ತೀವಿ ಇಡೇ ಮಾತೆಲ್ಲ ಒಟ್ಟಿಗೆ ಪ್ರಾರ್ಥನೆ ಮಾಡ್ಲಿಕ್ಕ ಶಾಲೆ ಸಿಂಗಲ್ ಉರಿ ಬಲಿ ಯಾನ್ ಪನ್ಪೆ ಅಂಚನೆ ಬಂದ ಎಸ್ ಬಾಯ್ದಲ್ಲಿ ಎದಿಲ್ಲ ನಾಳೆ ಮಿಡ್ಲಿಡ್ ನಿಂಗೆ ಯಾರ ನುಂಗಿದ್ರಾ ಉಂಟು ಪಲ್ಲೆ ಓನಲ್ಲ ಓಲಲ್ಲ ತಂಗಿದ್ದೀರಲ್ಲ ಓನಲ್ಲ ನಲ್ಲ ಕೂಲಿವೇನಾಗ್ತದೆ ನೀನಲ್ಲ ಕರಿಮಣಿ ಮಾಲೀಕ ನೀನಲ್ಲ ನಾನೇ ಸೈಡ್ ಇರ್ದಿದ್ದು ಬನಂದೆ ಇದು ಬನ್ನಿ ಇದೇ ರಿಸೆಪ್ಷನ್ ಸರಿಗಮ್ಮ ಸೆಲೆಕ್ಟ್ ಆಗಿದ್ದಾರೆ ಪಲ್ಲೆ ಓನಲ್ಲ ರಾಳುಂಟೆ ಓನಲ್ಲ ಬಾರಿ ಬರ್ಲಾದು ನಮ್ಮನೆ ಸ್ವಲ್ಪ ಲಾಸ್ಟ್ ಇದು ಬಲಿ ಬಲ್ಲಿ ಓನ ಮತ್ತು ಬಿಸು ಪಾಡು ಓಕೆನಾ ಹಾಡ್ತೀರಾ ಅಲ್ಲ ಕನ್ನಡ ಇವಲ್ಲ ಸೂಪರ್ ಜೋರ್ಗೆ ಹೇಳ್ಬೇಕು ಬ್ಯಾಂಗ್ಳೂರವ್ರಿಗೆ ಕೇರ್ಬೇಕಲ್ವಾ ಕುಂದಾಪುರನ ಹೋಯ್ಕ ಬರ್ಕ ಪಲ್ಲೆ ಜೋರಾದ ಕುಂದಾಪುರದ ಏನ್ ಮೆಲ್ಲ ಮಾತಾಡಿದ್ನಿ ಅಂಬಡೆ ಬಿಟ್ಟ ಎಷ್ಟು ಸ್ಪಷ್ಟ ಉಂಟು ನೋಡಿ ಅಂಬಡೆ ಬಿಟ್ಟ ನಮ್ಮ ಕಿಟ್ಟ ಬಿಟ್ಟ ಕರಿಮಣಿ ಮಾಲೀಕ ನೀನಲ್ಲ ಹಾಗತ್ತೆ ಧರ್ಮ ಬಗ್ಗೆ ಎಲ್ಲುಂಡೆ ಬಲಿ ಇದು ಮಿಡ್ಲಿಡು ತೊಡ್ಡೆನೆ ಚುಚ್ಚಿದಿಲ್ಲ ಕಾತ ನಾವು ಪಲ್ಲೆ ಓನಲ್ಲ ನೀನಲ್ಲ ಕರಿಮಣಿ ಮಾಲೀಕ ನೀನಲ್ಲ ಕರಿಮಣಿ ಮಾಲೀಕ ನೀನಲ್ಲ ಕರಿಮಣಿ ಮಾಲೀಕ ನೀನಲ್ಲ ತೂಲೆ ಕಡೆ ತಾರೊಂದು ಇಲ್ಲಿರು ಬಲಿ ಅರೆ ತಾರದೊಂದು ಸಟ್ಟು ಮಾಡ್ತೀವಿ ಒಂದು ಇಲ್ಲಿರು ಆಂಡೆ ಸಣ್ಣ ಆಂಡೆ ಪಲ್ಲೆ ದಾನೆ ಮೆಲ್ಲ ನಲ್ಲಿ ನೀನಲ್ಲ ಕರಿಮಣಿ ಮಾಲೀಕ ನೀನಲ್ಲ ಪುಲಿ ಮಾಡ್ತಿದ್ದ ಪುಲಿ ಪುಲ್ಲು ಪಕ್ಕಡೆ ಇಂಚಿ ಕೊಡ್ಲೆ ಕೊಂಚ ಉಂಡೆಗೋಸ್ಕರ ಪುಲಿ ತೊಂದಿಲ್ಲ ಎಸ್ ತೂಲೆ ಏರ್ನೆಟ್ ಪೊರ್ಲಾದ ಬಂದಿರಂದ್ರೆ 2 ಜನ ಎಸ್ ಪತ್ತೊಲ್ಲೆ ಮೈಕ್ ಪತ್ತೊಲ್ಲೆ ಅನ್ನ ಮೊಕ್ಲೆ ಹೆಚ್ಚಿ ಬಾರಿ ಪೊರ್ಲುದ ಬೇತೆ ಸಾಂಗ್ ಕೊರ್ಕ ನಮ್ಮ ಮಾತೆಲ್ಲ ಬಾರಿ ಪೊರ್ಲುದ ತುಳು ಪಾತಿರುವ ತುಳು ಫಿಲ್ಮ್ ಒಂಜಿ ಎಲ್ಯ ಸಾಂಗ್ ನಮ್ಮ ಮಾತೆಲ್ಲ ಕೇಂದವು ನೀನು ಸ್ಟೇಟಸ್ ಮಾತ್ರ ಹಾಡೋನಿತ್ತೀರು ಕಿಟ್ಟ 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 ಅಂಬಡೆ ಬಿಟ್ಟ ನಮ್ಮ ಕಿಟ್ಟ ಬಿಟ್ಟ ಅಂಬಡೆ ಬಿಟ್ಟ ರಾಜ್ಯೋತ್ಸವ ಗುರ್ಚಿ ರಾಜ್ಯೋತ್ಸವದ ನಿಕ್ಲಿ ಶಾಲೆಗೆ ರಜೆ ಹತ್ತಲೇಜಿ ಬಿತ್ತಲೇಜಿ ಪರೋಡಿರು ಹೌದೇ ಪದ್ಯ ಕಿಟ್ಟ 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 ಅಂಬಡೆ ಬಿಟ್ಟ ಅಂಬಡೆ ಬಿಟ್ಟ ನಮ್ಮ ಕಿಟ್ಟ ಬಿಟ್ಟ ನಮ್ಮ ಕಿಟ್ಟ ಬಿಟ್ಟ ಅಂಬಡೆ ಬಿಟ್ಟ ಬಂದಿರೋದು 2 ಜನ ಕಿಟ್ಟ ಸೊಂಟ ಬೇನೆ ಚಾದಿ ಬರೋದು ಉಂಟು మన ముಲ್ಪ నటుముచి సంకలు ಇಲ್ಲ ಕಿಟ್ಟ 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 ಕೂಲಿವೇನೆ ಅತ್ತನ ಅತ್ತೆ ಅಂಬಡೆ ಬಿಟ್ಟ ನಮ್ಮ ಕಿಟ್ಟ ಬಿಟ್ಟ ಅಂಬಡೆ ಬಿಟ್ಟ ಬುಡಿಯರು ಏರೋ ಬುಡ್ಡೆವು ದೊಡ್ಡ ತೆಲ್ತೊಂದು ಪುಡಿ ಇಂಚೆನೆ ಬಲೆ ಕಡೆ ತೊಂಜಿ 4 ಕಿಟ್ಟ ನಗ್ಲುಲ್ಲಿ ರಂಬಡೆ ಬಿಡ್ರೆ ಬಲೆ ಇಂಚಿ ಮಣಿಪುರ್ಜಿ ಏರ್ಲ ಮಣಿಪುರ್ಜಿ ಸುಮಾರು ಪ್ಲೇ ಕೈ ಮುಗಿಯರುಂಡ ಇಜ್ಜಾ ಕಿಟ್ಟ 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 ಅಂಬಡೆ ಬಿಟ್ಟ ನಮ್ಮ ಕಿಟ್ಟ ಬಿಟ್ಟ ನಮ್ಮ ಕಿಟ್ಟ ಬಿಟ್ಟ ಅಂಬಡೆ ಬಿಟ್ಟ ಅಂಬಡೆ ಬಿಟ್ಟ ರಾಜ್ಯೋತ್ಸವ ಇಜ್ಜಿ ರಾಜ್ಯೋತ್ಸವ ಪನ್ಪರ ಇಜ್ಜ ರಜೆ ತುಲೆ ಕಡೆ ತೊಂಜಿ 3 ಜನ ಉಳ್ಳಿರು ಬಲೆ ಇಜ್ಜಿ ದಿಂಗದಾರ ಉಂಡ ಕಿಟ್ಟ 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 ಒಂದು ಒಂದೇ ಕಿಟ್ಟ ಯಾರ್ಪಿ ಉಂಟುಲೆ ಹಾಕ್ಲೆ ಕಿಕ್ ಹಾಕ್ಲೆ ಸ್ಟಾರ್ಟ್ ಆಪಂಗಿ ಇದು ಬರ್ಸಾತೆ ಪನಿಯಾದಿ ಪೋಲ
ಹಾ ಮತ್ತನ್ಗೆ ಬರೋದು ಕಿಟ್ಟ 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 ಅಂಬಡೆ ಬಿಟ್ಟ ಅಂಬಡೆ ಬಿಟ್ಟ ನಮ್ಮ ಕಿಟ್ಟ ಬಿಟ್ಟ ನಮ್ಮ ಕಿಟ ಬಿಟ್ಟ ಅಂಬಡೆ ಬಿಟ್ಟ ಅಂಬಡೆ ಬಿಟ್ಟ ಆಂಡ ಅದು ಬಾರಿ ಬುರ್ಲಾದ ಕಡೆ ತೊಂಜಿ ಗಾರ್ಜಿ ಮೀಟಿಂಗ್ ಅವನು ಮಕ್ಕಳು ತಿಳ್ಪುಲಿ ಮಿತ್ತು ತಿಳ್ಪುಡ್ತೇವೆ ಉಂಡೆ ದೊಂಡೆದು ಲೇಪಂಡ ಬಂಗೊಂಡು ಹಾ ಕಿಟ್ಟ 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 ಅಂಬಡೆ ಬಿಟ್ಟ ಅಂಬಡೆ ಬಿಟ್ಟ ನಮ್ಮ ಕಿಟ್ಟ ಬಿಟ್ಟ ನಮ್ಮ ಕಿಟ ಬಿಟ್ಟ ನಾನು ಬೆಚ್ಚೋಡಿಲ್ಲ ನೀನು ಅಂಬಡೆ ಬಿಟ್ಟ ಅಂಬಡೆ ಬಿಟ್ಟ ರಾಜ್ಯೋತ್ಸವ ಇಜ್ಜಿ ರಜಾ ಅಕುವಂತಿ ಜರಿ ಅಂದೆ ಬರೋಡಿ ಮರಲ ಇಂಕು ಅಲ್ಲತ್ತೆ ಇತ್ತೆ ಪಲ್ಲೊಂಜಿ ಓನಲ್ಲ ನೀನಲ್ಲ ಒಚ್ಚಿ ಬಾರಿ ಪೊರ್ಲಾದು ರಡ್ಡು ಜನ ಏರು ಪೊರ್ಲಾದು ಬಂದಿರ್ ಬಲ್ಲೆ ಈ ಸೈಡ್ ಇಟ್ಟು ಬರ್ತಾರೆ ನನ್ನ ಬಾರಿ ಬರಲು ಸೈಡ್ ಇಟ್ಟು ಬರ್ತಾರೆ ಬೈದೇರು ಕೌಶಿಕನೇ ಬೈದೇರು ಕಾರ್ನ ಬಾಯ್ತು ಒಂದಿ ರಡ್ಡು ಪಾತೆರ ರಡ್ಡು ಪಾತೆರ ದಾನೆ ಪೂರ ವಾಯ್ಸ್ ಪೂರ ಪೂತುಂಡಿಗೆ ದಾದ ಮಂತಲ್ಲ ದಾದ ಮಂತಿ ನೀರು ಪೂರ ಕೋಲ್ಡ್ ಆತನು ಕೋಲ್ಡ್ ಆತ ಕೋಲ್ಡ್ ಆದ ಒಣಸಿ ಬೈ ರಡ್ ಸುರೂಕು ನಮ್ಮ ರಡ್ ಉನ್ಕನ ದಾದ ಪಾತೆರ್ಲೆ ತಂದೆ ಎಂಕು ಖರ್ಚನ ನೆನ್ಸ ತೋಜ ಕ್ಯೂಟ್ ಕ್ಯೂಟ್ ಆದ ಪೊರ್ಲು ತೋಜಾನೆ ಅದಕ್ಕೆ ಅವಿದ್ರಿ ಸೀರಿಯಸ್ಲಿ ಅವ್ ಯಾನ್ ಹತ್ತವೆ ಒಟ್ಟಾರೆ ಕ್ಲಿಕ್ ಮಾಡ್ದೀನಿ ಮಾರೆ ಎನ್ನ ಫೋಟೋ ಯಾರು ಒಟ್ಟಾರೆ ತೂಲೆ ಗೈಸ್ ನಿಕ್ಕಲ ಅಪ್ಪಣ್ಣ ಲೈವ್ ಅದು ತೂ ಒಂದುಲ್ಲ ರತೆ ಇಂಚ ಉಲ್ಲ ನಾನು ತೂಲೆ ಪೊರ್ಲಿಜ್ಜನ ಅವಾಗ್ಲು ಒಟ್ಟಾರೆ ದೇದಿನಿ ಆಂಗಲ್ ಸರಿ ಜಾತೆ ಮೇ ಬಿಗ್ ಬೈಟ್ ಕಿಚನ್ ಫೇಸ್ ರಿವೀಲ್ ಆಂಡವೆ ದಾಲ ಮನ್ ಕೊಡ್ಚಾವೆ ಫಸ್ಟ್ ಎನ್ನ ಚಾನಲ್ ಪೂರ ಮಂತ್ ಬೊಕ್ಕಾಕ್ಲ ಚಾನಲ್ ಎಕ್ಕಡ ಪಂಡೆ ನಿಕಲ್ ಸೀರಿಯಸ್ ಆದೆ ತು ನಕಲ ಚಾನಲ್ ಪೂರ ತೂ ಕೊಡ್ಚಾವೆ Puluh
ಪಲ ಎಂಕಲ್ ಪೂರ ಖಾಲಿ ಮಲ್ತ ಒನಸ್ ಬಂಜಾರ ಒನಸ್ ಎಂಕ್ ಮದಿ ಮಲ್ ತಿಕ್ಕಿ ಅಂತುಲೆ ಕಡ್ದಿನ ಸೇತ್ ಬಂಗ ಬತ್ತ ಮದಿ ಮಲ್ ತಿಕ್ಕರೆಗೋಸ್ಕರ ತುಲೆ ಬಿಸಿ ಬ್ರೈಡ್ ದಾದ ಮನ್ಪುನು ನನ್ನ ನಮ್ಮ ಇಂಚೆನೆ ನಂಪೆಲೋಡೆ ನಾ ಎನ್ನೊಟ್ಟಿಗೆ ಕೇತ್ ಫೀಲ್ ಆಗ್ಬಿಡು ಪಣ್ಣಂಡ ಎಂಕ್ ಎನ್ನೊಟ್ಟಿಗೆ ಯಾನ್ ಏಪಲ ಎನ್ನೊಟ್ಟಿಗೆ ಇತ್ತ ಆಲ್ ಸ್ಟೇಜ್ ಡುಲ್ಲಲಿ ಯಾನ್ ತಿರ್ತ ನಪ್ಪೆಲ ಅಂದುಲ್ಲ ದಾದ ಅನ್ಪುನು ಓರಾವ್ ಬಂದು ಏಪಲ ಪ್ರತಿ ಒಂಜಿ ಫ್ಯಾಮಿಲಿ ಫಂಕ್ಷನ್ ಯಾನ್ಲ ಅಲ್ಲ ಒಟ್ಟಿಗೆ ಇದ್ದೀನಿ ಇದು ಫಸ್ಟ್ ಫಂಕ್ಷನ್ ಯಾನ್ ಸ್ಟೇಜ್ ಇಡು ತಿರ್ತ ಆಲ್ ಸ್ಟೇಜ್ ಇಡು ಮೇನ್ ಗೆಸ್ಟ್ ಮೇನ್ ಬ್ರೈಡ್ ಅಲೆ ಕಟ್ಟು ಮಾಡ್ಲಕ್ಕ ಆಗ್ಬಿಡು ಎಲ್ಲ ಜಾನಿಡಿ ಊರ್ ನಲ್ತೊಂದಿಪ್ಪೆ ಆಲ್ ಮಾತ್ರ ಸ್ಟೇಜ್ ಕಟ್ಟು ಮಾಡ್ಲಕ್ಕ ಇಪ್ಪಲ್ ಇಂಕ ಅವೊಂಜಿ ತೂಡ್ ಮಲ್ಲೇಜ್ ಅಟಲ ಇಂಕ ಖುಷಿ ಉಂಟು ಓಕೆ ಇದ ನಲ್ತದ ಪೋಲ ಬಲಟ ಯಾ ಡ್ಯಾನ್ಸ್ ಏಷನ ಜವರೇನ ಗೊಪ್ಪೆದು ಸರ್ Everybody get your hands up. ಅಶ್ವಿನಿನ ಫ್ರೆಂಡ್ಸ್ ಪೂರಂತೆ ಆನಿ ಒಂಜಿ ವ್ಲಾಗಡ್ ಬತ್ತಿತ್ತಾರಂತೆ ಇರಾನಿ ವ್ಲಾಗಡ್ ಆನಿ ಒಂಜಿ ವ್ಲಾಗಡ್ ಬತ್ತಿತ್ತಾರೆ ಇಂಕ್ಲ ಡ್ಯಾನ್ಸ್ ಪೂರ ಬ್ರೈಡ್ ವನಸ್ ಮಾಡ್ಕೊಂಡು ಯಪ್ಪಿ ಮರ್ಯಾದೆ ಕೊಡು ಮೂಲ ಮೇಯ್ನು ಪುಣೆನ್ನ ಮರ್ಯಾದೆ ಸಂಜು